ಮಾತೆರೆಗ್ಲ ಎಸ್ ಜೆ ಫ್ಯಾಮಿಲಿ ಲಾಗ್ ಮಾತೆರೆಗ್ಲ ಸ್ವಾಗತ. ನವಿಲ್ದ ಬುಲಿಪು ಕಾಕಿ ಕಾಕ ಅಂದಕೇನೋ ಒಂದುಂಡು ಮಿತ್ತಡು. ಉಂದು ಪಂಡ ಮುಲ್ಪ ನವಿಲ್ ಮಾತ ಜಾಸ್ತಿ. ಬೊಕ್ಕ ದಾದ ಪಂಡ ಇತ್ತೆ ಒಂಜಿ ದಾಂಡಲ ತರಕಾರಿ ಕಶ್ ಮನ್ಪೊಡು ತುಲೆ. ಕುಂಟು ಒಂಜಿ ನುಂಗು ಒಂದು ಬತ್ತುಂಡು. ತರಕಾರಿ ದಾದ ಪಂಡ ದಿಂಗಿ ಬುದುಲೆರೆ ಪಾಡ್ದೇನಿ ಕಾಂಡೆ ನಮಕ್ ಚಾಕ್ ಪದಿಂಗಿ ಮಂತಿತ್ತೆ ಇಟ ಒಂತೆ ಪದಿಂಗಿನ್ ದೀನಿ. ತರಕಾರಿ ನಂಚೆನೆ ಇಂಚಿನ ಆಂಡಲ ಒಂಜಿ ನಾಡೋಡು ಆಪುಂಡು. ಪಂಡ ಮುರಾನಿ ನಮಕ್ ತರಕಾರಿ ಮುರಾನಿ ಸೋಮಾರಡ್ದ್ ತರಕಾರಿ ಸಂಡೆ ಒಂಜಿ ತಿಂತ ನಮ. ಅಂಚ ಇತ್ತೆ ಪದೆಂಗಿಲ ಟೊಮೆಟೊಲ ಸಾರು ಮನ್ಪುಗ ಅಂದ್. ಒಂಜಿ ಎಂಕಲ್ನ ಟಾಂಗಿದ ಮಿತ್ತ್ ಒಂಜಿ ನವಿಲು ಕುಲ್ಲುನ ಅವ್ಲು ಪೋದು ಅಲ್ಪನೆ ಕುಲ್ಲುನೆವೆ ಪೇಂ ಪೇಂದ್ ಬುಲ್ತೊಂದಿಪ್ಪುನಿ ಇಂದ್. ಐಕ್ ಒಂಜಿ ಪಕ್ಷಿಧಾಮ ಆತುಂಡು ಆ ಟಾಂಕಿ. ತೋಜುಂಡು ಈ ಮೇಟ್ ಒಂಜಿ ಕಕ್ಕೆ ಕುಲ್ದುನ ಆ ಮೇಟ್ ಒಂಜಿ ನವಿಲು ಕುಲ್ದುನವೆ. ತುಲೆ ಕಾಂಡೆಯನ್ ಪದಿಂಗಿ ನೆನ್ ಒಂತೆ ನಮ ಚಾಗ್ ಬೇಯ್ಪದ್ ಬೊಕ ಒಂತೆ ಬೌಲುಡು ಪಾಡ್ದ್ ದೀತಿನಿ ಕಾಂಡೆ. ಇತ್ತೆ ಒಂತೆ ಪೊರ್ತಾಯಿನಿ ಅತೆ ತುಲೆ ಮುಂಗೆ ಬರೋಂದುಂಡು ತುಲೆ. ಪದಿಂಗಿ ಟೊಮೆಟೊ ನೀರುಳ್ಳಿ ಪೂರ ಕುಕ್ಕರ್ಡ್ ಪಾಡ್ದ್ ದೀಕ ಒಂಜಿ ರಡ್ಡ್ ವಿಜಿಲ್ ಬರ್ಪಂಡ ಯಾಂಡತ ಅಂದ್ ದೀಪುನಿ. ಪಂಡ ಎಂಚ ಪಂಡ ಕುಕ್ಕರ್ಡೆ ತರಕಾರಿ ಪೂರ ಕುಕ್ಕರ್ಡೆ ದೀಯೆರೆ ಎಡ್ಡೆ ದಾಯೆ ಪಂಡ ಗ್ಯಾಸ್ ಲ ಒಂತೆ ಉಳಿತಾಯ ಆಪುಂಡು. ಬೊಕ್ಕ ದಾದ ಪಂಡ ಪಕ್ಕಲ ಆಪುಂಡು ಅತ. ಅಂಚ ಸಾಮಾನ್ ಪೂರ ಪೊತ್ತುದುಲ ಉಂಡು ಅಂಚೆನೆ ಕುಕ್ಕರ್ಡ್ ರಡ್ಡ್ ವಿಜಿಲ್ ಬತ್ತುದುಲ ಉಂಡು. ನಾನೊಂಜಿ ನೆನ್ ಗ್ರೈಂಡ್ ಮಂತುದು ಪಾಡ್ಗ. ಪದೆಂಗಿಲ ಟೊಮೆಟೊಲ ಸಾರು ರೆಡಿ ಆಂಡ್ ತುಲೆ. ಪದೆಂಗಿ ಒಗ್ಗರಣೆ ಪಾಡಿಯೆ. ಉಂದು ಕೋಡೆದ ಮನೊಲಿ ಕಡಲೆ ಸುಕ್ಕ. ಇತ್ತೆ ಮಧ್ಯಾಹ್ನ ಐಕೊಂಜಿ ಕಾಂಬಿನೇಷನ್ ಆಪುಂಡು ಉಂದು. ಬೊಕ ಒಂತೆ ನುಪ್ಪು ಇತ್ತಿನ ನೈಟ್ ದೀತೆ ತೋಪುಡು. ಉರ್ಕರ್ನಗ ಬೊಕ ಕಬಿಡ್ನ ಆಪುಂಡು ಉಂದು. ತರಕಾರಿ ರುಚಿ ಆಪುಂಡು ರುಚಿ ಆಪುಂಡು ಆಂಡ ರಾತ್ರಿ ಎಂಚ ಗೊತ್ತುಂಡು ಒಂಜಿ ಚೂರು ಚಪ್ಪೆ ಚಪ್ಪೆ ಆಪುಂಡು. ಅಪಗದ ದಾಂಡಲ ಒಂಜಿ ಬರಿಟ್ ಸೈಡ್ ಡಿಶ್ ಆದ್ ಒಂಜಿ ಫ್ರೈ ದಾಲ ಇತ್ತುಂಡ ಆಪುಂಡು. ಒಂಜಿ ಹಪ್ಪಳನ ಅತ್ತುಂಡ ಮುಂಚ ದಾದಾಂಡಲ ಇಜ್ಜಿಂಡ ಪಲ್ಯಲ ಆಪುಂಡು ದಾದಾಂಡಲ ತರಕಾರಿದ ಇವೆ ಬಯ್ಯಡ್ದಲ ಕಂತೆಡ್ನ ಮನ್ಪೊಡು ಪಲ್ಯ ಮಿನಿ ಮನ್ಪೊಡು ಉಂದು. ಅಂಚ ಅವೇ ಎಂಚ ಗೊತ್ತುಂಡು ಉರು ಉರು ಆಪುನಿ ಇಂಕ್ ದಾದ ಪಂಡ ಮುರಣಿ ಮುಟ್ಟ ಶಾಲೆಗ್ ರಜೆ ಇತ್ತುದು ಮಗೆ ಇತ್ತೈತೆ. ಅಂಚ ಇಂಬಲ್ ಬಾಲೆಲ ಇತ್ತೆ ಕಾಂಡೆನೆ ಜೆಪ್ಪುನಿ ಅವೆ. ಅಲೆಗ್ಲ ದಾದನ ಉರು ಆಪುಂಡ ದಾದನ ಕಾಂಡೆನೆ ನಿದ್ರೆ ಅಲೆಗ್. ಅಂಚ ಬೈ ಎಂಚ ಏಪೊರ ಬಯ್ಯ ಆಪುಂಡು ಅಂದ್ ಆಪುಂಡು ಜೋಕುಲು ಇತ್ತೀತದ ಇಜ್ಜಿಂಡ ಅಂಚೆನೆ ಅತ. ಅಂಚ ಉಂದು ನೆಕ್ಸ್ಟ್ ಡೇ ಬ್ಲಾಗ್ ಮಂತೊಂದುಲ್ಲೆ. ನೆಕ್ಸ್ಟ್ ಡೇ ದಾದ ಪಂಡ ಇತ್ತೆ ಪಿದರ್ದ್ ಮರ್ದ್ ಒಂಜಿ ಪೋದು ಬರ್ಕಂದ್. ಬಾಲೆಗ್ ಚೂರು ಲೈಟ್ ಡ್ ಶೀತ ಬೊಕ್ಕ ಜ್ವರ ಬತ್ತಿಲೆಕ ಉಂಡು. ಕೋಡೆ ರಾತ್ರೆಡ್ಲ ಲೈಟ್ ಜ್ವರ ಬೈದ್ಂಡ್. ಅಂಚ ಒರ ಪೋದು ಬರ್ಕಂದ್ ದೀದ್ ಮರಿಯಲಡ್ ಕುಲ್ಲುನ ಆವಂದ್ ಅಂಚ ಪೋಯಿ ಪೊಪ್ಪನೊಟ್ಟಿಗೆ ಬೈಕ್ ಡ್ ಕುಲ್ದಲ್ ನನ ಪೋದು ಬರ್ಕಂದ್. ತುಲೆ ಮರ್ದ್ಗ್ ಪೋದು ಬತ್ತೀನಿ ನಮ ಡಾಕ್ಟ್ರೆನೊರ ತೂವೊಡಾಂಡ್. ಶೀತ ತೆಮ್ಮ ಲೈಟ್ ಡ್ ಜ್ವರ ಉಂಡು. ನನ ಅಡೇಗೆ ಅವು ಜೋರ ಆಪುನ ಬೊಡ್ಚಿ ಪಂಡದು ಪೋದು ಬತ್ತೀನಿ. ಎಂಕ್ ಮರ್ದ್ಗ್ ಪೋಪುನತ ಅವ್ಲು ಸಿರಪ್ ಪೂರ ಕೊರ್ಪೆರತ ಐನ್ ಪರ್ಪವುನನೆ ಮಲ್ಲ ಸಮಸ್ಯೆ ಆತುಂಡು. ಅವ್ಲ ನಾಲ್ ನಮೂನೆದ ಸಿರಪ್ ಉಂಡು ಶೀತ ಕಫ ತೆಮ್ಮ ಜ್ವರ ಅಂದ್. ಪರ್ರೆ ಕೇನುಜೆರತ ಜೋಕುಲು ಅವೇ. ಅಂಚ ಅಲೆಗ್ ಬೊಕ ಪುರಿತಲ ಮರ್ದ್ ಪತೊಂದು ಬತ್ತ ಆಜಿ ತಿಂಗೊಲಾಂಡ್ ಈ ಸಿರಪ್ ಆಯಿ ಬೊಕ್ಕ ಐನ್ ಕೊರ್ರೆ ಪಂಡೆರ್. ಅಂಚ ಜೋಕುಲ್ನ ಮರಿಯಲ ಬನ್ನಗ ಒಂಜಿ ಉಂದು ಆಯಗ್ ಮಗಕ್ ಆಯಗ್ ಒಂತೆ ಕಮ್ಮಿ ಆನಗ ಮಲೆಗ್ ಬತ್ತುಂಡು ಇತ್ತೆ. ಎಂಕ್ ಫಸ್ಟ್ ಬತ್ತುಂಡು ಐರ್ದ್ ಬೊಕ ಮಗಕ್ ಆಂಡ್ ಇತ್ತೆ ಮಲೆಗ್ ಅವ್ವೆ. ಇತ್ತೆ ಅಲ್ನ ಪೊಪ್ಪಲ ಪೋಯಿನಿ ಮರ್ದ್ ಪೋದು ಬತ್ತುದು ಪೋಯಿನಾತ್ರ. ಅಂಚ ಇತ್ತೆ ಸಿರಪ್ ಒಂಜಿ ಕೊರೊಡು ಗಂಜಿ ಕಾಂಡೆ ತಿಂಡಿ ಕೊರ್ತೆ ಇತ್ತೆ ಯಾವೊಂದು ಇತ್ತೆ ಸಿರಪ್ ಕೊರ್ದು ಜೆತ್ತಲಂಡ ಒಂಚೂರು ಜೆಪ್ಪುವಲತ. ತುಲೆ ಸಿರಪ್ ತುಲೆ ತಿಕ್ಕುದಿನಿ ಈತ್ ಸಿರಪ್ ತಿಕ್ಕುದು ನೆನ್ ಇತ್ತೆ ಒಂಜಿ ರಾತ್ರೆಗ್ ಕಾಂಡೆಗ್ ಪಂಡದು ಪರ್ಪೊಡು ಒಂಜಿ ಪುರಿತ ಒಂಜಿ ಸಪ್ರೇಟೇ ಕೊರ್ತೆರ್. ಉಂದೊಂಜಿ ಕ್ರೀಮ್ ಪತೊಂದು ಬತ್ತೀನಿ ಕೈ ಬೇನೆಗ್ ಪಂಡ ತೋಜುಂಡೆ ಮಸ್ತ್ ಉಂದು ಆತುಂಡು ಕೈ. ಒಂತೆ ಇಲ್ಲಗೊಂದು ಐಟಮ್ ಆಡಿತ್ತು ನೇನು ಪತ್ತೊಂದು ಬತ್ತ ಒಂದು ದೀಪದ ಎಣ್ಣೆ ದೇವ್ರೆ ದೀಪ ದೀಯರೆ ಅಂಚೆನೆ ಒಂತೆ ಬೇಕರಿ ಪೋದು ಅಂತ ತಿಂಡಿ ಪತ್ತೊಂದು ಬತ್ತ ತುಲೆ ಪನ್ನೀರ್ ಕನ ಇದ್ದೀನಿ ಇನ್ನೇನು ಪನ್ನೀರ್ದ ಕಷ್ಟ ಮನ್ಪೊಡುಂದು ಬಟಾಟೆ ಮಿನಿ ಪಾಡ್ದು ಒಂಜಿ ಗಸಿ ಮನ್ಪೊಡುಂದು ನೆತ್ತ ಒಂಜಿ ಕಜ್ಪುನು ಯಾನ್ ನೆಟ್ ಶೇರ್ ಮನ್ಪೆ ಎನ್ನ ಮಗಕ್ಕಂತೂ ಪನ್ನೀರ್ ಪಂಡುಂಡತಿ ಕೋರಿಡ್ದಲ ಮಸ್ತ್ ಇಷ್ಟ ನೆನ್ನೊಂಜಿತೆ ಮನ್ಪೊಡು ಇನಿ ರಡ್ಡ್ ಬರಿ ಎಸ್ಪತ್ತೊಂದು ಬತ್ತೀನಿ ದೇವೆರ್ನ ಸ್ಟ್ಯಾಂಡ್ ಪೂರ ಒಚ್ಚರೆ ಆಪುಂಡತೆ ಐಕ್ ನೆಕ್ ದಾಲ ಎಚ್ಚ ರೇಟ್ ಇಜ್ಜಿ 20 20 ರೂಪಾಯಿ ರಡ್ಡೆಕ್ ನೆನ್ನಿತ್ತೆ ಒಂಜಿ ಅರ್ಧದ ಪಾಡೊಡು ತೊಂಬುಂಡತೆ ನುಂಗಾಡುಂದು ತುಲೆ ಪನ್ನೀರ್ದ ಕಶ್ ಮನ್ಪೆರೆ ಒಂಜಿ ರಡ್ಡ್ ಬಟಾಟೆನ್ ಬೆಯ್ಯರೆ ದೀತೆ ಪಂಡ ಪನ್ನೀರ್ದ ನೆಕ್ ಒಂಜಿ ರಡ್ಡ್ ಗಂಡೆ ಬಟಾಟೆ ಪಾಡ್ನ ಟೇಸ್ಟ್ ಆಪುಂಡು ಒಂದೊಂದು ಬೆಯ್ಯೊಂದು ಬತ್ತುಂಡು ಅಂಚೆನೆ ನೆಕ್ ದಾದ ಮಾತ ಬೋಡು ಪಂಡ ತುಲೆ ಕಾಯಿ ಮುಂಚಿ ಒಂಜಿ ಐನ್ ಕಾಯಿ ಮುಂಚಿ ಒಂಜಿ ಟೊಮೆಟೊ ಕಟ್ ಮಂತಿ ಒಂದೆ ಬೊಕ್ಕ ಬೆಳ್ಳುಳ್ಳಿ ಶುಂಠಿ ಅರ್ಧ ಕಂಡೆ ನೀರುಳ್ಳಿ ಬೊಕ್ಕ ಪುದೀನ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಮುಲ್ಪ ಒಂಜಿ ಅರ್ಧ ಸ್ಪೂನ್ ಜೀರಿಗೆ ಬೊಕ್ಕ ಒಂಜಿ 4 ಕ್ಯಾಶ್ಯೂ ಬೊಕ್ಕ ಒಂಜಿ ಸ್ಪೂನ್ ಕೊತ್ತಂಬರಿ ಒಂಜಿ ಅರ್ಧ ಸ್ಪೂನು ಇಟೆ ಮುಂಚಿ ಬೊಕ್ಕ ಚಿಕ್ಕೆ ಲವಂಗ ಬೊಕ್ಕ ಲವಂಗದ ಇರೆ ಬೊಕ್ಕ ಮೂಲು ಗಸಗಸೆಲ ಬಡೆ ಸೋಂಪುಲ ದೀತೆ ಬೊಕ್ಕ ಪುಳಿ ಚೂರೇ ಉಂಡು ದಾಯೆಪಂಡ ಪನ್ನೀರ್ಲ ಒಂಚೂರು ಪುಳಿ ಇಪ್ಪುನೆಡ್ದಾರ ಆ ಪುಳಿ ಪಾಡೊಡುಂದುಲ ಇಜ್ಜಿ ದಾಯೆಪಂಡ ಟೊಮೆಟೊ ಪಾಡುವ ನಮ ಆಂಡ ಒಂಚೂರು ರುಚಿಕ್ ತಕ್ಕಂದು ಒಂಜಿ ಚೂರು ದೀವೊಂದೆ ಬೊಕ್ಕ ಅಂಚೆನೆ ಮುಲ್ಪ ತಾರೈ ಒಂಜಿ ಅರ್ಧ ಗಡಿ ತಾರೈ ಉಂದೆಟ್ ಉಂಡು ಈತೆನಿತ್ತೆ ಮಾತ ಫ್ರೈ ಮನ್ಪುಗವರ ತುಲೆ ಫ್ರೈ ಮನ್ಪೆರೆ ಎಣ್ಣೆ ಪಾಡ್ದೆ ಬಣಲೆಗ್ ನೆಕ್ಕಿತ್ತೆ ಫಸ್ಟ್ ಒಂಜಿ ನೀರುಳ್ಳಿ ಪಾಡ್ಗ ನೀರುಳ್ಳಿ ಫ್ರೈ ಆಡ್ ನೀರುಳ್ಳಿ ಫ್ರೈ ಆಯಿಲೆ ಕಾನೆ ನೆಕ್ಕಿತ್ತಿನ ಪೂರ ಇಂಗ್ರೀಡಿಯೆಂಟ್ಸ್ ಪಾಡ್ಗ ಒಂಚೂರು ಬೆಚ್ಚಾನಾಗ ನೆಕ್ಕ್ ಕಾಯಿ ಮುಂಚಿ ಪಾಡ್ಗ ಅಂಚೆನೆ ಶುಂಠಿ ಬೆಳ್ಳುಳ್ಳಿ ಪೂರ ಪಾಡ್ಗ ಫ್ರೈ ಆಡ್ ಸೋಕುಲೆ ಉಂದು ಫ್ರೈ ಆಯಿಲೆ ಕಾನೆ ನೆಕ್ಕ್ ಕೊತ್ತಂಬರಿ ಸೊಪ್ಪು ಪುದೀನ ಪೂರ ಉಂಡತೆ ಐನ್ ಪಾಡ್ಗ ಒಂಚೂರು ಫ್ರೈ ಆಡ್ ಫ್ರೈ ಆನಗ ಒಂಜಿ ಟೊಮೆಟೊ ಉಂಡತೆ ಅವುಲ ಒಂಚೂರು ಕಜ್ಜಿ ವಾಸನೆ ಪೂಲೆ ಕಾನೆ ಫ್ರೈ ಮಲ್ಪುಗ ಒಂಚೂರು ಪಾಡೈತ ಗ್ರೇವಿ ಕಜ್ಜಿ ವಾಸನೆ ಬರ್ಪುಜಿ ಒಂಚೂರು ಇಂಚ ಫ್ರೈ ಮಂತುಂಡ ಅವು ಫ್ರೈ ಆಯಿಲೆ ಕಾನೆ ನಮ ತಾರಾಯಿ ಪಾಡ್ದ ತಾರಾಯಿಲ ಒಂಚೂರು ಫ್ರೈ ಆಡ್ ಎಣ್ಣೆಡ್ ಎಣ್ಣೆಡ್ ತಾರಾಯಿ ಫ್ರೈ ಮಂತುದು ಗ್ರೈಂಡ್ ಮಂತುಂಡ ಕಶ್ ಮಂತುಂಡ ಟೇಸ್ಟ್ ಬಾರಿ ಶೋಕ್ ಆಪುಂಡು ಟೇಸ್ಟ್ ಎಡ್ಡೆ ಆಪುಂಡು ಅಂಚ ಒಂಚೂರು ಫ್ರೈ ಮಲ್ಪೊಡು ತೂವೊಲಿ ಯಾವು ನನ ಫ್ರೈ ಆಯಿನ ನನ ನೆನ್ ಗ್ರೈಂಡ್ ಮನ್ಪುಗ ಒಂದೊಂಚೂರು ಚೌಲಿ ಆವಡ್ ಚೌಲಿ ಆಯಿ ಬೊಕ್ಕ ಗ್ರೈಂಡ್ ಮನ್ಪುಗ ಅತ್ನೆಟ್ ನಮ ಒಂಜಿ ಪನ್ನೀರ್ನ ಫ್ರೈ ಮನ್ಪುಗ ತೂವೊಲಿ ಪನ್ನೀರ್ ಕಟ್ ಕಟ್ ಮಂತಿನ ನೆನ್ನಿತೆ ಕಾವಲಿ ದೀತೆ ಮೂಲು ನೆಟ್ ಫ್ರೈ ಮನ್ಪುಗ ಶೋಕ್ ಮಂತದ ಫ್ರೈ ಮನ್ಪುನಗ ಇಂಚ ಕಾವಲಿಗೆ ಚೂರು ಎಣ್ಣೆ ಪಾಡ್ಲೆ ಐಟ್ ಬೊಕ್ಕ ಇಂಚ ದೀವೊಂದು ಪೋಯಿ ಒಂದು ಶೋಕು ಒಂಜೊಂಜಿ ಮೈ ಫ್ರೈ ಆಪುಂಡು ತುಲೆ ಫ್ರೈ ಆಯರೆ ಪೂರ ಪಾಡ್ದೆ ಇಂಚ ತುಲೆ ಫ್ರೈ ಆಯ್ಲೆಕ್ಕನೆ ಇಂಚ ಮಗತ್ ಮಗತ್ ಪಾಡ್ಗ ಒಂಜೊಂಜಿ ಮೈ ಫ್ರೈ ಆಪುಂಡು ಫ್ರೈ ಮಂತದ ಪನ್ನೀರ್ ಪಾಡ್ಂಡ ಕ್ರಿಸ್ಪಿ ಆದ್ ಬಾರಿ ಶೋಕ್ ಆಪುಂಡು ಕಜ್ಪುಗು ತುಲೆ ಪೂರ ಫ್ರೈ ಆಂಡ್ ತುಲೆ ಇಂಚ ಒಂಚೂರು ಫ್ರೈ ಆಂಡ ಯಾವು ಯಾವು ನನ ಗ್ಯಾಸ್ ಆಫ್ ಮನ್ಪುಗ ಗ್ರೇವಿಲ ಸಣ್ಣ ಗ್ರೇವಿ ಮಸ್ತ್ ಪರಿಮಳ ಬರೊಂದುಂಡು ನನ ನೆನ್ನೆ ನೆಕ್ ಪಾಡ್ಗ ಬಟಾಟೆದ ನೆಕ್ ತುಲೆ ಇಂಚ ಮಂತುಂಡುಂಡತೆ ಪನ್ನೀರ್ದ ಕಜ್ಪು ಆಹಾ ಬಾರಿ ಟೇಸ್ಟ್ ಆಪುಂಡು ತುಲೆ ಮಸಾಲೆ ಪಾಡಿಯೆ ಒಂಜಿ ಈತ್ ದಪ್ಪ ಇತ್ತಂಡೆ ಅವು ಬೊಕ ಅವು ತೆಲು ಈತ್ ಬೋಡು ಆಂಡ ಬೊಕ್ಕ ದಪ್ಪ ಆಪುಂಡು ದಾನೆ ಪಂಡ ಅವು ನಮ್ಮ ಕ್ಯಾಶ್ಯೂ ಪೂರ ಪಾಡ್ದತಿ ಅಂಚೆನೆ ಒಂಚೂರು ಆಪ್ಷನಲ್ ಉಂದು ಬೋಡಾಂಡ ಮಾತ್ರ ಪಾಡ್ಲೆ ಆಂಡ ಒಂಚೂರು ಬೆಲ್ಲ ಪಾಡೊಂದುಲ್ಲೆ ನಿಕ್ಲೆಗ್ ಕಾರನೆ ಅಂಚೆನೆ ಇಪ್ಪಡ್ ಪಂಡ ಪಾಡೊಡೊಂದು ಇಜ್ಜಿ ಇಂಕೊಂಜಿ ಚೂರು ಟೇಸ್ಟ್ ಆಡಂದು ಪಾಡ್ನಿಯಾನ ಇಂಚಲ ಟೇಸ್ಟ್ ಆಪುಂಡು ಅಂಚೆನೆ ಮನ್ಪುಂಡ ಉಂದು ಕೊದಿನಾಗ ಪನ್ನೀರ್ ಪಾಡ್ಗ ಉಂದು ಕೊದಿಯೊಂದು ಬತ್ತುಂಡು ನಿಕ್ಕು ಕೊದಿನಾಗ ಈ ಪನ್ನೀರ್ ಪೂರ ಪಾಡ್ಗ ಪನ್ನೀರ್ ದೊಟ್ಟಿಗೆಲ್ಲ ಕೊದಿಯಾಡು ಶೋಕುಡೆ ಯಾನ್ ಗ್ರೇವಿ ಒಂಚೂರು ಟೇಸ್ಟ್ ಮಂತೆ ಸೂಪರ್ ಆತಂಡು ನಮ್ಮ ಚಿಕನ್ ಮತ ಕಶ್ಮಂತಂಡ ಇಂಚೇನೆ ಆಪುಂಡು ಅಂಚೇನೆ ಆತಂಡು ಅಂದುಲ ಒಂಚೂರು ಸರಿ ಇಟ್ಟೆ ಕುದಿಯಾಡು ತುಲೆ ಗ್ರೇವಿ ಸೋಕು ಕೊದಿಂಡು ತೂವಲಿ ಒಂದೊಂಜಿ ನೆಕ್ಕೊಂಜಿ ಗೀ ರೈಸ್ ಅತ್ತಂಡ ಚಪಾತಿ ಪೂರಿ ಇತ್ತಂಡ ಸೂಪರ್ ಆದ್ ಬ್ಯಾಟಿಂಗ್ ಅಂಡ ನಮಕ್ ಬಯ್ಯಡ ಆಂಡ ಇನಿ ಗೀ ರೈಸ್ ಮನ್ಪೊಡು ಇತ್ತೆ ಮಧ್ಯಾಹ್ನಗ್ ಆಂಡತ ಕಜಿಪು ನುಪ್ಪುಂಡು ಐಟೆ ಉಂಡ್ಕಂದ್ ತುಲೆ ಸರಿ ಕೊದಿಂಡ್ ಯಾವ್ ನನ ಗ್ಯಾಸ್ ಆಫ್ ಮನ್ಪೊಲಿ ಒಂಜೇ ಲೆಕ್ಕ ಕೊದಿಯಡ್ ಮನ್ಪುಗ ಗ್ಯಾಸ್ ಆಫ್ ಮನ್ಪುಗ ತುಲೆ ಪನ್ನೀರ್ದ ಕಡೆ ಏತ್ ತೆಳು ಇತ್ತು ತುಲೆ ಇತ್ತೆ ಏತ್ ದಪ್ಪ ಆಂಡ್ ತುಲೆ ತುಲೆಗೆ ಅಂಚೆನೆ ಅವು ದಪ್ಪ ಒಂದೇ ಪೋಪುಂಡು ನನ ತುಲೆ ಒಂಜಿ ಖಾಲಿ ಪನ್ನೀರ್ದ ಕಶ್ ಮಂತಿನಿ ಬಾಜನ ಒಂಜಿ ರಡ್ಡ್ ಮೂಜಿ ನಾಲ್ ಬಗೆ ಕಶ್ ಮಂತ್ಲೆಕ ಉಂಡು ಎಂಕ್ ಅಂಚೆನೆ ಬಾಜನ ಆಪುನಿ ಒಂಜಿ ಕಶ್ ಮಂತಂಡೇ ಅವು ಕೆಲವೆರ್ ಎಂಚ ಪಂಡ ಇತ್ತೆ ನಮ ಜಾರಡ್ ಇಪ್ಪುನತೆ ಅರೆ ಮೈನ್ ನಮ ಪಾಡಿ ಅಂದ್ ಮನ್ಕ ಅಪ್ಪಗನೆ ದೆಕ್ಕುವೆರ್ ಎನ್ನ ಪೂರ ಅಂಚೆನೆ ಅರೆಗ್ ಬಾಜನ ಪೂರ ತಾಪುಜಿ ಯಾನ್ ಇಲ್ಲಡೆ ಪೋಂಡ ಎನ್ನ ಅಪ್ಪ ಪೂರ ಪನ್ಪುನಿಗೆ ಬಲೆಗೊಂಜಿ ಏತ್ ಬಾಜನ ಆಪುಂಡು ಅಂದಂದು ಪಂಡ ಎಂಕ್ ಅಂಚೆನೆ ರಾಶಿ ಬಾಜನ ಆಪುನಿ ಒಂಜಿ ದಾದ ಒಂಜಿ ಎಲ್ಲಿ ಐಟಮ್ ಮನ್ಪೆರೆ ಪೋಂಡಲ ಗೊತ್ತಿಜ್ಜಿ ಐನ್ ಮುಟ್ಟ ನಿಂತ್ ದೆಕ್ಕೆರೆ ಪಾಡ್ನ ಅಂಚ ಮೂರ್ಂಡಲ ಅಂಚೆನೆ ಅವು ಬೊಕ್ಕ ದೆತ್ತ್ ಕಜವು ದೆಪ್ಪುಗ ಅಂದ್ ಅಲ್ಪನೆ ದಿಪ್ಪುನಿ ಬೊಕ್ಕ ಮಾತ್ರ ಕ್ಲೀನ್ ಮಂತುದು ಕಶ್ ಪೂರ ಆಯಿ ಕ್ಲೀನ್ ಮನ್ಪುನಿ ಯಾನ್ ಅಂಚ ಅವ ಅಂಚ ಮಂತುದು ಅಭ್ಯಾಸ ಆಂಡ ಅವ ಅವೇ ಅಭ್ಯಾಸ ಆಪುಂಡು ಅವು ಮಾತ್ರ ಬಾರಿ ರಗಳೆ ಒರಾನೆ ದೆಕ್ಕೆರೆ ಬಚ್ಚುಂಡತ ಅಂಚ ಕೆಲವೆರೆ ಬಾಜನ ಪೂರ ಆಪುಜಿ ಅಂಚ ಎನಿತ ರೆಸಿಪಿ ಇಷ್ಟ ಒಂದೇನು ಎನಿಕ್ಲೆಗ್ ಇಷ್ಟ ಆಂಡ ಎಂಜ ಅನ್ಪೊಡು ಲೈಕ್ ಮಂತ್ ಶೇರ್ ಮಂತ್ ಸಬ್ಸ್ಕ್ರೈಬ್ ಮನ್ಪೊಡು ಅಂಚೆನೆ ಸಪೋರ್ಟ್ ಮನ್ಪುಲೆ ಪಂಡೊಂದು ಬಾಯ್.